ಮಗ್ಗದ ಅಗ್ಗದ ನರಮಾನಿ ಅತ್ತಿ. ಅವು ಎತ್ತ. ಅವು ಎಂಜಿನ ಲೋಕೇಶ 20. ಸ್ವರ್ಗಡು ಬನವು ಎಂಗಿನಿ. ನಮಸ್ಕಾರ ಅಣ್ಣರೇ. ನಮಸ್ಕಾರ. ಎಂಜಲ್ಲಾರೆ? ಸೌಖ್ಯ. ಯಾವ ಉಳ್ಳೆ ನರಮನೆ ಲೆಕ್ಕ ತೆರಿನಕ್ ಒಂಜಿ ಬಾತರ ಬಂದೇರಿ. ಇಂಚೆಗೆ. ಎಡ್ಡೆ ಮಲ್ತನಾಯಿ ಎಡ್ಡೆ ಆಪಿ ನನವರಿಗೆ ಹಾಲು ನೆನೆತನಾಯಿ ಹಾಲಾದ ಮಣ್ಣು ತಿಂದಿದ್ದು ಮತ್ತೆ ಸಾಯ್ತು ಹೋಗಿ. ಒಂದೇ. ಅದೇ ಐಕೆ ನರಮಾನ್ಯ ಆಯ್ನಾಯಿ ಎಡ್ಡೆ ಮಲ್ಪೋಡು. ಎತ್ತೆ ಮಲ್ಪೊಡು. ನನೊಂಜಿ ವಿಷಯ ಬೇರೆ. ದಾದಾ. ಕೆಲವು ಮಾತ ನಮ್ಮ ಒಂತೆ ನಮ್ಮದ ಇದ್ದಿನ ನಮ್ಮಲ್ಲಿ ಇತ್ತಿನ ಅಂತ ಅಂಕಿಕಾರನಕ್ಕಳು ಉಳ್ಳಿ. ಆಯ್ಡ ಅಂಚ ಉಂಡು, ಆಯ್ಡ ಇಂಚ ಉಂಡು, ಆಯ ಮಂಡೆ ಹಾಕದ ಮಲ್ತಿ, ಆಯ ಅಂಚ ಮಲ್ತಿ ಕೂಡ ಐತ ಇದಿಟ್ಟು ನನೊಂಜಿ ವರ್ಗ ಉಂಡು. ಎಂಚಿನ? ಆಯಡ ಏತಿತ್ತುಂಡು ಮಾತ ಪರ್ದೇ ಮುಗೀತು. ಮುಗೀತು. ಆಯಡ ಕೋಟಿ ಗಟ್ಲೆ ಎತ್ತುಂಡು. ಇತ್ತ ನಟ್ಟುನ ಪರಿಸ್ಥಿತಿಗೆ ಬತ್ತಿ ಆಯ ಅಂಚತ್ತೆ ಇಂಚಾಯಿ ಮಾತ ಪೊಕ್ಕಡೆ ನಮ್ಮ ನನುರಿಯನಿ ಎಲ್ಲೇ ಮಲ್ಪೆರೆ ಪನುಡಿ ಆತೆತ್ತಂದೆ ಅನ್ನೆರೆ. ದೇದೇರ್ನ ಒಂಜಿ ಸಂಕಲ್ಪ ಬಂತು ನಾವು ಬೇತೇನೆ ಇಪ್ಪು. ಏತನೆ ಇಪ್ಪು. ಇರೆಗೊಂಜಿ ಕತೆ ಬಂದ್ಬೇಕೇನೆ. ಕೊನೆಗೆ. ನಮ್ಮದ ಒರಿಯೋಡ ಆಯಿ ನಾವು ಈ ನಮ್ಮ ಏತ್ ಖರ್ಚು ಮಲ್ತಲ್ಲ ಒರಿ ಉಂಟು. ಊರಿ ಉಂಟು. ನಮ್ಮದ ಒರಿಯರೆ ಬಲ್ಲಿಂದಿತ್ತು ನಾವು ನಮ್ಮ ಏತ್ ಗಂಟೆ ಕಟ್ಟೈತಿ ಮರ್ದಗ ಅಲ್ಲ ಖರ್ಚಾಪ. ಒಂದದ. ಒಂಜಿ ಕತೆ. ಎಂಚಿನ? ಒಂಜಿ ಊರುಡು ಒಂಜಿ ಕೋರಿ ಇತ್ತು ನಿಮಗೆ. ಒಂಜಿ ಊರುಡು ಒಂಜಿ ಕೋರಿ ಇತ್ತು. ಕೋರಿ ಕೋರಿ. ಯಾನ್ ಪಾತೇರ್ನಗನೇ ಅಲ್ಪ ಪಾತೇರ್ನ ಅತಿ ಯಾನ್ ಪಾತೇರ್ನ ವಂಚಿರ್ಬೇಕೇನು ಎಂಕ ಅಂದಾಜೆ. ಅವು ದಾಯ ಗೊತ್ತಿನಿ ಅವು ಎಂಕಲೊಂಜಿ ಕಂಡ್ರಿನ ನೆನೆಪ್ಪುಗು ಬೋಡದು ವರ್ಷಕೊರ ಪೋಂದು ಪುವ. ಈ ಸರ್ತಿ ಮುರಾಣಿಯವರು ಅಂಚನೆ ಪೂ ಕರಿನ ಸರ್ತಿ ಎಂಕ್ಲೆ ಗಲಾಟೆ ಅನ್ನಿದ್ವಿ ಕಿಡಿಲ್ಲ. ದಾದಯ್ಯ. ಅವು ವರ್ಷದ ನೆನಪು ಕಂಡೇರ ಬಣ್ಣ ಎಂಕ್ಲ ಅಂಚ ವರ್ಷದ ನೆನಪು ಕಂಡೇರ ಬಣ್ಣ ಅನ್ನೇರೆ ಎಂಕ್ಲ ದಾಲ ಕೊಂಡ್ರು ಜಂಜಿ ಇರ್ನೂದು ಮಿನಿ ತಿಕ್ಕಂಡು ಬತ್ತಾರ್ಪಣ. ಅಲ್ಲ ಯಾವುದು? ಅಂತೆ ಅವನ ಎಂಕಲೆ ಉಂಡತ ಕಂಡೇರೆ ಪೋಯ್ ಅನ್ನೇರೆ ಪೋದು ಒಂಜಿ ಮಾಡಿದ ಓಡ್ದೆತ್ತು ಬುಳುಂಕಲ್ಲಾಗ್ಯ. ರಾಜ್ಯರು. ಲಾಗಿದ್ದು ನೋಡಿ. ಗುಡಿ. ಜಪ್ಪುನ ಕೊನಿಗೆ ಅಂಜೋಲ ಪಂಜೋಲ ಜೇತಂದುಲ್ಲಿ ಎಂಕಲ ತೂತು ಎಂಕಲ ಅನಿರೀಕ್ಷಿತ ಭೇಟಿ ಅತ್ತ ಪೋಡಿಗಂದ್ರೆ ಲಕ್ಕದು ಉಂತೀರಿ ಲಕ್ಕದು ಉಂತಿ ಬೆಟ್ಟಿಗೆ ಅನ್ಬೋದು ಅಂಜೋನು ಬತ್ತೊಂಡೆ. ಆಂಜೋನು ಪಾತೊಂದಿ ಬೆಟ್ಟಿಗೆ ಅಮ್ಮೀರ್ ಪೊಂಜೋನು ಪಾತೊಂದಿರಿ ಪೊಂಜೋ ಉರ್ಂಬುದು ಉಳ್ಳಾಯಿ ಬಲ್ತಿನತ್ತ ಬಲ್ತದ ಪೋದು ಪೆಟ್ಟಿಗೆ ಇರ್ತಿನ ಮಾತ ಬಂಗಾರ ಕೊಡ್ತೆ ಎನ್ನ ಕಾರ ಮುದ್ದೆಲ್ ದಿದ್ದೀನಿ ಬಂಗಾರ ದೆತ್ತೊಳ್ಳೆ ಅರೇನು ಬುಡ್ಲಿ ಪತೊಂದರತೆ ಅರೇನು ಬುಡ್ಲಿ ಬಂಗಾರ ದೆತ್ತೊಳ್ಳೆ. ಭಾರಿ ಉಂಟು. ಬಾರಿ ಅವು ಏನ್ ಪಂಡೆ ಅಪ್ಪಗ ಎಂಕ್ ಬಾರಿ ಖುಷಿ ಅಂಡ್ ಇತ್ತೆದ ಕಾಲೋಡ್ಲ ಕಂಡನೇ ಇಸಪಾರ್ದು ಕೆರ್ಪುನಂಚಿನ ಬುಡೆದ್ಯಲ್ಲುತ್ತನ ಈ ಕಾಲೋಡ್ಲ ವಂಚಿತನ ಕಂಡನೆ ಬೋಡದು ಬಂಗಾರ ಕೊರ್ಪುನ ಬುಡೆದ್ದಿಂಡು ಮಂಡೆ ಎಂಚಿನ ಒಂಜಿ ಛೆ, ಎಕ್ಕ ಬಾರಿ ಅಂದೆ ಪುಂಜೋ ಕುಡ ಬೈತಿಲ್ಲ ಉಳ್ಳಾಯಿ ಕುಡ ದುಡ್ಡು ಕೊನತಿದ್ದೀಪುನು ಕೊನೋಲೆ ಆರೇನೊಂಜಿ ಬಗ್ಗೆ ಬುಡ್ಲಿ ಕುಡ ಪೊಂಜೋ ಪನ್ಪುನ ಅಪ್ಪೆ ಇಲ್ಲಲ್ಲಂತೆ ಬಂಗಾರ ಇಲ್ಲ ಕಣಪೆ ಆರೇನು ಒಂಜಿ ಬಗ್ಗೆ ಬುಡ್ಲಿ ಏನ್ ಬಂಡೆ ಪೊಂಜೋಡ ಪೊಂಜವೇ ಬಾರಿ ಖುಷಿ ಅಂಡ್ ಇರ್ಲೇಕತ್ತನ ಬುಡೆದ್ದಿ ಅಲ್ಲು ಬೋಡು ಕಂಡನೇನ ಒಂಜಿ ಜೀವದ ಮಿತ್ತ ಆಸೆಡಿ ಇತ್ತಿನ ಬಂಗಾರ ಕೊರಿಯರ ಪಿದಡಿಯರತ ಪೊಂಜೋಗು ಬೆಚ್ಚಾಯಿನತಿ ಪೊಂಜೋ ಆಡಿಗೆ ಎನ್ನ ಕೆತ್ತಂಡೆ ಗೊಂಜಿದೀನೆ ಮೂಜಿಗೆ ಆಸ್ತ ಅವು ಎನ್ನ ಕಂಡನೆ ಎತ್ತು ಮಾರೆ ಅವು ಬರಿತೆಲ್ಲದ ಅಂಜು ಕಂಡನೆ ಬರ್ಪುನ ಬರ್ತಾಡು ಹೊರ ಬಿಡ್ರಲ್ಲ ಫೋನು ಬೊಕ ಎಂಕ್ಲನೆ ಇರ್ನೂದು ಕೊರ್ದು ಸೀದಾ ಬತ್ತಿನಿ ಸೈತೆ ಪಾಡು ಮುಕ್ಕಳು ಅಂಚ ಮಾತ ಆಪುಂಡು ಬನ್ನೆ ಅಣ್ಣರೆ ಇತ್ತ ಬೊಕ ಕಾಸು ಮಾತ ಮಲ್ತ ಒಂಜಿ ಇಲ್ಲು ಕತ್ತದ ಎಂಕಲ್ ಇಲ್ಲು ಕೂತಾರ ಅಣ್ಣರೆ ಇಲ್ಲಿ ಪೂಜೆ ಮಾಳಿಗೆದ ಅವು ಇಲ್ಲತ್ತಿ ಅವು ಅಲ್ಪ ಗಂಗಾಧರ ದೆತ್ತ ಬಾರಿದು ಅಟ್ಟಿನಿ ಏ ಆ ಕೆಂಪುದತ್ತಿ ಎಂಕಲ್ಲ ಇಲ್ಲಿ ತೂತಾರ ಮೂಜಿ ಮಾಲಿಗೆ. ನಿನ್ನ ಅಮ್ಮೇರು ಬಂದರೆ ಅಲ್ಪ ಎದುರು. ಏರ್ ಅಮ್ಮೇರಿ ಅವು ಆರು ಆರ್ನ ಅಮ್ಮೇರಿ ನಾವು ಆರು ಪತ್ತು ಪೆಟ್ಟು ಆಡ್ಬೇರು ಅವು ಎಣ್ಣ ಅಮ್ಮನ್ನ ಎಂಕುಲು ಇಲ್ಲಿ ಬೇಕ ಬಾರಿ ಮೂಜಿ ಮಾಲಿಗೆ ಅದ ಇಲ್ಲಿ. ಒಂದು. ಒಂಜಿ ಸತ್ಯ ಬಂತ ಅನ್ನೇರೇನೆ. ನೀಯತ್ತಿನ ಬೆಂದಿನ ವರ್ಷಡೊಂಜೆ ಡಂಗಿ ಬೊಲ್ಲಾಯ ರಾಪುನ ಒಂಜಿ ವರ್ಷದಲ್ಲ ಈ ಮೂಜಿ ಮಾಳಿಗೆದ ಇಲ್ಲೊಂಜಿ ಮಗೆ ಕಟ್ಟ ಬೆಂದಿತ್ತನ ಕಂಡನ ದುಡ್ಡುಡಿ ఒక ಬೆಂದಿನ ಆಪುಜತ್ತ ವಿಟ್ಲಾಡಿ ಇಲ್ಲ ಕೆಳಗೆ పోయి ನಾವು ಬೆಂದಿನ ದುಡ್ಡುದ ಒಕ್ಕರಿ ನಿಕ್ಲ ಅಪಪ್ರಚಾರ ಹಾಕೊಂಡು ಅವತ್ತು ಅವು ಎಡ್ಡೆ ತಪ್ಪಾನ ನಾನು ರಾಜ್ಯ ತೆಪ್ಪುಗ ತಪ್ಪಾನ ಬಿಡಿ ಯಾನ್ పోదు ನಿಖಲ್ದ ಬಂಡೆ ಇಲ್ಲು ಮಲ್ತಾನ ಇಲ್ಲ ಅಂದ್ ಇಲ್ಲ ನಾಯಿ ಉಂಡೆ ಅಂಕಲ್ ನಲ್ಪ ನಾಯಿ ಉಂಡಾ? ನಾಯಿ ಓ ಮುಲ್ಪದತ್ತು ನಾಯಿ ಅವು ಕೊಲ್ತ ಮಾರ್ರೆ. ಕಾರ್ ಕಲರ್ದು ಕಾಣತ್ತನೆ ಏನು ಬಿದೆ ಉಂಟಾ? ಇದಾಯಿ ಊರ್ದ ನಾಯಿ ಕೊರೆಪೇರು ಹೊತ್ತುಂಡ ಅಂಚ ಎಂಕಲ ಊರ್ದ ನಾಯಿ ಇಲ್ಲ ಕೊರೆಪೂಜಿ ಆ? ಎಂಕಲ ನಾಯಿ ಇಲ್ಲದ ನಾಯಿ ಕೊರೆಪೇರ್ನೆ ಕೊರೆಪನ್ ಛೆ, ಬುಕ್ಕೆ ಇಂಚಿನ ನೀಸವಾದ ಕೇರ್ಪುನಂಗೆ. ಇಸಬಾರ್ದು ಕೆರಿಯರ ಕೊರೆಪುಂಡು ಗಾಡಿಡ್ ಬತ್ತಿನಕ್ಲೆ ಕೊರೆಪೂಜಿ ಗಾಡಿಡ್ ಬತ್ತದ ಕೊರಿಪು. ಏರು ನಡ್ತ ಬರ್ತ ఆయన ತೂತು ಕೊರೆಪುಣ್ಯ ಬುಡ್ನ ತಿಗಿತ್ತು ವಾಡು ఆయన ದಯ ತುಪ್ಪಿ. ದಯಪಂಡ ನಾಯಿಗಳ ಗೊತ್ತುಂಡು ನಡತೊಂದು ಬರ್ಪುನ ನಾಯಿಡ್ದು ಕಡೆ ನಂಡುದವು ಕೊರೆಪುಂಡು ಇತ್ತದ ಕಾಲನ್ನ ಸಾಲ ಮಲ್ತು ನಲ್ಲ ಗಾಡಿ ತೆತ್ತ ನೋಡು. ಆ ಗಾಡಿ ಬೋರ್ಡ್ ನಾಯಿ ಸಂದೇಶ ಕೊರ್ಪುನೆ ನಿಕ್ಲೆಗ ಅಂದಾಜ್ ಆಪುಜಿ ಅಂಚ ಇಲ್ಲ ಅಂಡ್ ನಾಯಿ ಅಂಡ್ ಬುಕ್ಕ ಈರ್ನ ಇಲ್ಲ ಅಂಜಿ ಕೊರೆಪಂದ ನಾಯಿ ಇತ್ತನಿಗೆ ಬೇತನ ಐದು ಕೋರಿಗೆ ಕೊರಿಯರ ಈರೆಗ್ ದಾಯ್ ನಾಯಿ ಪೊಕ್ಕಡೆ ಇದಾನೆ. ಅತ್ತೆ ಬಜ್ಜೆದ ತೋಟ ಅಲ್ಪ ಮತ ಈರ ಅಲ್ಪನೆ ಕುಲಂಗಿ ತೂಪುನ ಮತ ಉಂಡತ ಬೊಕ ಮುರಣ್ಯರ ಅಕ್ಕೆಲ್ಲ ಬಂದೇರಂಡ ಇಂಚಿನೆಗೆ. ಆರಣ್ಯ ಒಂಜಿ ಆಟ ಹತ್ತನ ಪಲ್ಲೆ ಮಾರೆ ಆರೇನಿ ಆರ್ ಬೊಲ್ಪೂಟ ಜೆತ್ತು ಸೈಯರ್ ಉಡ್ಪುಜೀರ್ ಬೊಬ್ಬೆ ಒಂದೇ ಪುಣೆ ಇಂಚ ನಾಯಿ ಬರ್ತದ? ಏ ಅಂಚತ್ತಾನೆ ಅಂಚ ನೀನು ಬನ್ನತ್ಯ ನೀನು ಪೊಕ್ಕಡೆ ಓಡಿ ಓಡಿ ಕೊನ್ನೋದು ಅಯ್ಯ ಬನ್ನಿ ಅಂತ ಮನುಷ್ಯ ಏನ್ ಬನ್ನಿ ಅಂಚ ಅಂಚ ವ್ಯವಸ್ಥೆ ಮಾತಾಡ್ತ ನನ್ನೆರೆ ಬುಕ್ಕ ಎನ್ನ ಬಗ್ಗೆ ಅಂತ ಅಪಪ್ರಚಾರ ಮಲ್ಪನಕಲು ಉಳ್ಳೇರಿ ನರಮ್ಮನಿ ಮಾತಿರ್ಲ ಒಂಜೇ ಲೆಕ್ಕ ಇಪ್ಪು ನನ್ನೆರೆ ಒಂಜಿ ಕೈತ ಐನು ಬಿರೆಲ್ಲ ಐನೇಲೆ ಒಂಜೇ ನಮೂನೆ ಪುಂಡ ಒಂಜೇ ನಮೂನೆ ತಿನ್ನ ಬರ್ಮುದು ಉಣ್ಯೇರೆ ಪುಂಡ ಅಂಚನಿ ರಡ್ಡು ಬಿರಿಯಲ್ ಮೂಕು ಹೋಗಂದ ಊದ್ದೊದ್ದನೆ ಅಂಚ ನರಮ್ಮಾನಿ ಪಂಡ ಊದುವತ್ತಿದ್ದೆ ಲೆಕ್ಕ ಊದುಬತ್ತಿದ ರಡ್ಡು ನಮೂನೆ ಗೊತ್ತುಂಡಿ ಒಂಜನ ಮನೆ ಉದುವತ್ತಿದೆ. ಓ, ಒಂಜಿ ರಡ್ಡು ನಮೂನೆ ದೊಂಡು ಬನ್ನಿ, ಲೋಭನ ಮಾರ್ರೆ. ಲೋಭನತ್ತೆ ಊದುಬತ್ತಿ ರಡ್ಡು ನಮೂನೆ ದೊಂಡು ಆ? ಒಂಜಿ ಉಮಿಲಿಗೆ ಬತ್ತವನು ಊದುಬತ್ತಿ ಒಂಜಿ ದೇಬೇರೆ ಬತ್ತವನು ಊದುಬತ್ತಿ ಆ, ಹೌದು. ವ್ಯತ್ಯಾಸದ ಗೊತ್ತುಂಡಿ ದೇಬೇರೆಗೆ ಬತ್ತವನು ಊದುಬತ್ತಿ ದೇವೇರು ಬರ್ಪುಜಿ ಉಮಿಲಿಗೆ ಬತ್ತವನು ಊದುಬತ್ತಿ ಉಮಿಲಿ ಪೋಪುಜಿ ಹೌದು ಮಾರ್ರೆ. ಇಂದೆಟ್ಟು ನಮ್ಮ ತೆರೆಯುನ್ನಡ ಸಂದೇಶದಾದ ಗೊತ್ತುಂಡಿ ನರಮ್ಮಾನಿ ಎನ್ನ ಲೆಕ್ಕ ಬಜಾವ್ ಬೆಂದಿರ್ಗ ಬಾಡ್ಲೆಕ್ಕ ಬರ ಬರ ಪಾತ್ರ ದುಪ್ಪತಿ ನಮ್ಮ ಮನಸ್ಸುದಲ ಇದಾಲಜ್ಜನ್ನ ನಮ್ಮ ಬೋಟಂడి ಯಾನೆ ಒಡೆ ಮುಟ್ಟೆ ಗೊತ್ತುಂಡಿ ನೆತ್ತೇರದ್ದಿಂದರಿ ಬುಲ್ತೆಂಡ ನೆತ್ತೇರ್ಲ ಕೊರ್ಪುನಿ ಮುರಣಿ ವರಿಯಕ್ಕೆ ರಡ್ಡು ತಿಪ್ಪಿ ಕೊರ್ತೆ ಕಮ್ಮಿಂದು ಒಣ್ಣಕ್ಕೆ ಪರ್ರಿಂದು ಪರ್ರಿಂದು ಆ ಅಂಚ ಅಂಚ ಬೊಕ ಕೆಲವು ತುಯ್ಯರೆ ಬಾರಿ ಸುಬಗ್ಗಲೆ ಕಪ್ಪುಯರಿ ಅಕಲ್ ಮಲ್ಪುಣ್ಯ ಹತ್ರ ದಾದ ಅಲ್ಪೇರೆ ಅಪ್ಪನು ಅಂಚ ಇತ್ತೆ ದಾದ ಗೊತ್ತುಂಡಿ ಯಾನೆ ಮದಿಮೆ ಆತೈತಿ ಓ ಮದಿಮೆ ಆತೆ ಅಂದ ಅಂಚ ಮುಲ್ಪದ ಪೊಣ್ಣತ್ತಿ ಪೊಣ್ಣು ಶ್ರೀಲಂಕಾದ ಶ್ರೀಲಂಕಾದ ತಮಿಳ್ದ ಪೊಣ್ಣು ಅಬ್ಬಾ, ಅಷ್ಟು ದೂರ ಹೋಗಿದೆ. ಆತು ದೂರ ಪೋಯಿನ ಮಂಡ ಊರುಡು ಪೊಣ್ಣು ತಿಕ್ಕು ಜೆತ್ತೆನ್ನ ಗಾನತಿಕ. ಊರುಡು ಪೊನ್ನುಲು ಉಲ್ಲ ನಮ್ಮ ಪೋದು ಪೊಣ್ಣು ಕೇನೇರ ಉಂಡು ಪನ್ಪುಂದಾದ ಇಂದೆ ಅಡಿಗೆದಾಯಗ ಪೊಣ್ಣು ತಿಕ್ಕುಜಿ ಜೋಯಿಸಿಯರಿಗೆ ಪೊಣ್ಣು ತಿಕ್ಕುಜಿ ಪೂಜೆದಾರಿಗೆ ಪೊಣ್ಣು ತಿಕ್ಕುಜಿ ತೋಟದಕ್ಕಲೆಗೆ ಪೊಣ್ಣು ತಿಕ್ಕುಜಿ ಆಟದಕ್ಕಲೆಗೆ ಪೊಣ್ಣು ತಿಕ್ಕುಜಿ ಅಂತಂದು ಸಂಪಾದನೆ ಹೆಚ್ಚಪ್ಪನ ಅಕ್ಕಲೇಕಿ ಪೊಣ್ಣು ತಿಕ್ಕುಜಿ ನಮ್ಮ ಪೊಣ್ಣು ಕೇನ ಪೊಂಡ ಪನ್ಪುಂದಾದ ಎಂಕುಂದೆ ಲೆಕ್ಕೊಡ್ದಚ್ಚ ಉದ್ದ ಪೆರಲ್ಲಿ ಲೆಕ್ಕೊಡ್ದಚ್ಚ ಕುದ್ಯ ಪೆರಲ್ಲಿ ಲೆಕ್ಕೊಡ್ದಚ್ಚ ಕಪ್ಪು ಪೆರಲ್ಲಿ ಲೆಕ್ಕೊಡ್ದಚ್ಚ ಬೊಲ್ದು ಪೆರಲ್ಲಿ ಬಂಜಿ ಮಲ್ಲೆ ಪೆರಲ್ಲಿ ಕೂಲಿ ಎದುರು ಪೆರಲ್ಲಿ ಮಂಡೇಡು ಕುಜಲ್ ಬೋದು ಪೆರವಲ್ಲಿ ಮುಂಡು ತುತ್ತು ನಯಾಪುಜಿ ಗಂಗಸರಾರ್ಪು ನಯಾಪುಜಿ ಎದೂರು ಬತ್ತುಕೊಂಡು ನಯಾಪುಜಿ ಇಂಚಿತ್ತಿನ ಮಾತ ಸಮಸ್ಯೆ ನಮ ಬೋದು ಪೊಣ್ಣು ಕೇಂದ್ರ ಅವೇ ಒಂದ್ ವೇಳೆ ಅಕ್ಕಲ ಪ್ರೀತಿ ಮಲ್ತದ ಪೋಪುಂಡ ಇತ್ತದ ಪೊನ್ನುಲೆನ್ ತೂತಾರ ಎಂಚ? ಕೆರ್ನ ಎಲಾಪುಂಡು ಕುರ್ಚೆರೆ ಎಲಾಪುಂಡು ಎಂಚಿನ ಮಲ್ತನ ಎಲಾಪುಂಡು ಉಂದು ಸಮಾಜ ಯಾನ್ ಪಂಡೆನ ಎಲ್ಲ ಬರೆದು ಬರ್ತಾರೆ ಕೋಡೆ ಎಂಚೆಂಚಿನ ಬಾಗುಲೊಂದಿತ್ತೆ ಅಲ್ಪ ಉಂಟು ಸತ್ಯಕ್ಕೆ ಅಂಚಾದೆ ಬಚ್ಚಿ ಶ್ರೀಲಂಕಾದ ಪೊಣ್ಣನ್ನ ಮಾಯಿನಿ ಶ್ರೀಲಂಕಾದ. ಬೊಕ ಮುಳು ಊರುಡ್ಲ ಚೋರು ಕಿರಿಕಿರಿ ಅದೇ ಅಂತ ಶ್ರೀಲಂಕಾ ಪೋಯಿನೆ ಬೊಕ ಅಲ್ಪ ಪೊದು ಪೊಣ್ಣು ಕೆನ್ನ ಕತೆ ಬಾರಿ ಎಡ್ಡೆನ್ನು ಎಂಚ? ಅಕ್ಕಲನ ಭಾಷೆ ಹೆಂಗ್ ಗೊತ್ತುಂಡ ತಮಿಳತ್ತ ಅಲ್ಪ ಅಂಚ ಬೋದನಗ ಎನ್ಕೆಂದೆ ಈ ಪೆಣ್ಣೆ ಕೊಡ್ಕುರ್ದ ಬಂದೆ ಅಲು ಪೊಣ್ಣ ಕುರ್ಕುರತ್ತಿ ಕೊರ್ಪುನ ನಾನು ಪೊಣ್ಣ ನಮ್ಮೆರ್ರಿಗೆ ಪೆಣ್ಣೆ ಕೊಡ್ಕರ್ದ ಐಕ ಪೊಣ್ಣ ನಮ್ಮೆರ್ ಬಂದಿರ ಪೆಣ್ಣು ಕೊರ್ಕುರ್ದು ನೀ ಎನ್ನ ಬಂದ್ರೆ ಅನ್ಕೆಂದೆ ಎನ್ನ ಬಂದೆ? ಪಂಡ ದಾದ ಬೇಲೆ ಅಲ್ಪ ಅಂದೆ ನಾ ಎನ್ನ ಬಂದ್ರೆ ಬಯ್ಯ ಮುಟ್ಟ ಬಜ್ಜೈ ಕಂಡ್ರೆ ಬಂದೆ ಬಯ್ಯ ಅನಗ ಮದಿಮೆ ಅದ ಆತನ ಮದಿಮೆ ಅದು ಇತ್ತೆ ಉಂಟತೆ ಬಂಜಿನಾಳು ಓಹೋ. 10 ತಿಂಗೊಲಾಂಡ್. 10 ತಿಂಗಳು ಎಂಚಿನ ಎರ್ನ ಸಂಜುವಾಡಿಯರ 10 ತಿಂಗಳ ಬಂಜಿಗತ್ತು ಮದಿನಾದ 10 ತಿಂಗಳಾಂಡ್ ಬುಡೆದಿ ಬಂಜಿನಾಳು ಬಯಕೆಗೆ ಮತ ನಿಗಂತ ಆತನಿ ಎನ್ನ ಅಮ್ಮೆಂಜಿ ಹೇಳಿಕೆ ಕೊರಿಯರ ಬೋತಂದು ಊರು ಊರು ಅಂಚ ಇತ್ತೆ ಬುಡೆದಿನ ಲೆತ್ತೊಂಬತ್ತದು ಒಂಜಿ ಆಸೆದ ಆಯ್ತಾನ ಕೇನೋಡ್ಚ ಬೊಕ್ಕ ಅಂಚ ಓಲ್ನಾಡು ತುಪ್ಪ ಲೆತ್ತೊಂಬತ್ತು.